ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ಗುಡ್ಡದ ಚೌಂಡಿ ದೈವದ ಪೊರಪುದ ಕತೆಕೇನುಗ. ಏಳು ಕಡಲ್ದ ನಡುಟು ಉದಿಯ ಬೆಂದಿನ ಬೆರ್ಮೆರೆ ಮಾಯಂದ ಗಾಲಿ ಗಟ್ಟದ ಪುಡಕಡೆಕ್ ಬೀಜೊಂದು ಪೋನಗ ಪರುಪದ್ದುನ ಆ ಚಲಿಕ್ ಪುಲಿಮೋನೆ ಪೂಂಟೊಂದು ಕೋರಿಕಿಲೆಪ್ಪು ಪುಲ್ಯ ಕಾಲಗು ಪಿರಿಪಿರಿ ಮಲ್ತೊಂದು ಒರಿ ಬಿರಣೆ ಜಲಕಂದದ ಕೆರೆತಂಚಿ ಪಿದಡಿಯರು. ಪ್ರಾಯ ಕರಿದಿನ ಆ ಬಿರನೆ ಕಂಚಿನ ಕೊಡಪನ ಪತೊಂದು ಮುಂಕುಡು ಮುನ್ಕೊಂದು ಬಾಯ್ಡು ತುತಿತೊಂದು ತಕ್ಕೋಲು ಮುಕ್ಕೋಲು ನಡತೊಂದು ಬೀಜುಗಾಲಿಗು ಕುಂಬಾರೊಂದು ಕೆರೆಟು ಬೂರ್ದಿನ ಬಿಜಕರೇನು ಒಂದ ಒಂದು ಕೆರೆಕ್ ಜತ್ತೆರು. ತರೆ ಸೂಡಿ ಬುಡ್ದು ಆ ಬಿರನೆ ಅಡಿಯಾರ ಮುರ್ಕುದು ಮೇಲಾರ ಲಕೇರು. ಸೂರ್ಯನಾರಾಯಣ ದೇವರ ಬೊಲ್ಪು ಮದೆ ಬುಡ್ದು ಅದೆ ಪರಡೊಂದು ಕೆರೆ ಬರಿಕ್ ಬನ್ನಗ ಬಿರನೆ ರಡ್ಡು ಕೈಟ್ ನೀರು ಒಪ್ಪಗೋರುದು ಒರುವರ ಮುರ್ಕುದು ಲಕ್ಕೊಂದು ಇರುವರ ಮುರ್ಕುದು ಮುಕ್ಕೋಡು ಮೂವರ ಮುರ್ಕುದು ಲಕ್ಕನಗ ಜಲಕಂದ ಕೆರೆಟೊಂಜಿ ಚೋದಿಗ ತೋಜಿದು ಬತ್ತುಂಡು. ಕೆರೆ ನಡುಟು ಏಳು ಪೊರ್ಲಂದದ ಏಳು ಎಸಲಂದದ ಒಂಜಿ ಬೊಲ್ಯ ತಾಮರೆ ಪುರ್ಪ ಪೊರ್ಲುಡೆ ಅರ್ಲುದಿತ್ತುಂಡು. ಆ ಪುರ್ಪದ ಪೊರ್ಲುಗು ಮರ್ಲಾಯಿನ ಬಿರನೆ ಆ ಪುರ್ಪನು ಕೈಯಾರ ಕೊಯ್ಯೊಂದು ಕಂಚಿನ ಕೊಡಪನೊಡು ಗೋರಲ್ಲ ನೀರ್ಗ್ ಪಾಡೊಂದು ಪುಗೆಲ್ಡು ತುಂಬೊಂದು ಚಂಡಿ ಪುಂಡಿಲ್ಲ ಕುಂಟುಡು ನಡತೊಂದು ತನ್ನ ಚಾವಡಿಗೆ ಪೊಗ್ಗಿಯರು. ಅಮರಪ್ಪ ಕಂಚಿನ್ನ ಕೊಡಪನ ಜಪುಡಾದು ಬೊಲ್ಯ ತಾಮರೆನು ಬೂರುಲ್ಲ ಬಟ್ಟಿಗೆ ಪಾಡ್ದು ದೇವರ ಗುಂಡ ಪೊಗ್ಗುದು ನೀರ ಪೂಜೆನು ಕರಿತದು ಪೂತ ಪೂಜೆಗಾನಗ ಬೂರುಲ್ಲ ಬಟ್ಟಿದ ಮುದೆಲ್ಗು ಬನ್ನಗ ಬಾಲೆ ಬುಲಿಪುನ ಶಬ್ದಕ್ಕೇನುಂಡು. ಅಯ್ಯಯ್ಯ ಪಾಪನೆ ಉಲವುಲ ದೋಸನೆ ಒಂದು ದಾದ ಮಾಯ ಒಂದು ದಾದ ಚೋದ್ಯಾಂದು ಪನೊಂದು ಬಿರನೆ ಬಟ್ಟಿನ ನಿಲ್ಕದು ತೂನಗ ಆಜರೆ ಪೊರ್ತುಡು ಮೂಜರೆ ಗಲಿಗೆಡು ಬೊಲ್ಯ ತಾಮರಿನ್ನ ಪುರ್ಪೊಡು ಪೊಣ್ಣು ಬಾಲೆ ಉದಿಪನ ಆತಂಡು. ಬುಲಿಪು ಮೋನೆದ ಬಾಲೆನ ತೂನಗ ಸಂತಾನದಾಂತಿನ ಬಿರನನ ಮೋನೆಡು ತೆಲಿಕೆ ಮೂಡುಂಡು. ಬೆರ್ಮೆರು ಕೊರಿನ ಫಲ ಪಂಡದು ಎನ್ನುದು ಮಾಯದ ಬಾಲೆಗು ಚೌಂಡಿ ಪಣ್ಪಿನ ಪುದರು ಪೊರಪ್ಪು ಲೆತ್ತದು ಅರ್ತಿ ಪಿತ್ತಿಡು ತಾಂಕೊಂದು ಬರ್ಪೆರು. ದಿನ ಪೋದು ಕಾಲ ಕರಿಯೊಂದು ಪೋನಗ ಬಾಲೆಗು ಏಳು ಏಳರ ಪ್ರಾಯ ದಿಂಜೊಂದು ಬರ್ಪುಂಡು. ಅಂಚಿಪ್ಪುನ ಕಾಲೊಡು ಮಾಯದ ಬಾಲೆ ಬಿರಣನ ಕೈ ಹಿಡ್ದು ತತ್ತದು ಕಾಯ ಬುಡ್ದು ಮಾಯದ ಸಾದಿ ಪತ್ತುನ ಕಾಲ ಬತ್ತುಂಡು. ಅಂಚ ಮಾಯ ಆಯಿನ ಅಪ್ಪೆ ಚೌಂಡಿ 24 ಕಾನ ಅಜ್ಪತ್ತಾಜಿ ತೋಟ ಕಾಪುನ ಗುಲಿಗನ ಒಪ್ಪ ಕೂಡೊಂದು ತುಳುನಾಡ ಗಟ್ಟದ ಮಿತ್ತೊರ್ಮೆ ಕಂಡು ಕಲ್ವೆರೆಗು ಒಂಜಿ ಪುಲ್ಲು ಕಡ್ಡಿಲ್ಲ ಪತ್ತೆರೆ ಬುಡಂದೆ ನಂಬಿ ಮಂದೆಲೆ ಬೆರಿಯ ನೆರೆಲಾದು ಕಾತೊಂದು ಬರ್ಪೊಲು. ಅಪ್ಪೆ ಚೌಂಡಿ ಸಿಮರಾಜ್ಯ ಬುಡ್ದು ಬೆಪ್ಪು ರಾಜ್ಯಗೂ ಎಂಚ ಬತ್ತಲು ಎಂದು ಪಂಡ ಆನಿತ ಕಾಲೊಡು ಬಂಜಿದ ಪಡಿಕ್ ಗಟ್ಟೊಗು ಬೆನಿಯರೆ ಪೋಯಿನ ತುಳುವೆರು ಕಾಪಿದ ತೋಟೋಡ್ದ ಕಂಗದ ಮುದೆಲಿಡ್ದ ದಾಲ ಕಂಡದ ಕನತೇರ್ಡ ಅಕಲ್ನ ಬೆರಿಪತೊಂದು ಬೆಪ್ಪು ರಾಜ್ಯಗೂ ಜತ್ತು ಬರೊಂದು ತುಲ್ಗೆ. ಗಟ್ಟದ ತೋಟದ ದನಿಕುಲು ತನ್ಕುಲೆನ ಸೊತ್ತುಲೆನು ಏರಾಂಡಲ ಕಂಡದು ಕೊನ ಎರಡ ಚೌಂಡಿನ ಕಲ್ಲುಗು ಮುಂಚಿ ನೀರು ತೇತದು ಕುಂಟಿ ಮೈಪುಡು ಹಾಕದು ಸಾಪಿತದು ಬುಡಿಯೆರಡ ಯಾವ್ಗೆ. ಚೌಂಡಿ ಉರಿ ಉರ್ದಲೊಡು ಗೆಂಡದಲೆ ಕಾರ್ಲೊಂದು ಗುಲಿಗನು ಕೂಡು ಪಾಡ್ಪಾವೊಂದು ಕಂಡದು ಕೊನೈನಾಯನ ಬೆರಿಪತೊಂದು ಇಡೀ ಕುಟುಂಬನು ಮುಕ್ಕುದು ಮುತ್ತಾದ ಬುಡ್ಪಿನ ಏತೋ ಉದಾರ್ನೆಲೆನು ಹಿರಿಯಕಲು ಪನೊಂದುತ್ತೇರು. ನನ್ನ ಕೆಲವೇರು ಅಪ್ಪೆಡ ಮಾಪು ನಟದು ಅಪ್ಪೆ ಚೌಂಡಿನ ನಮ್ಮೊಂದು ಬತ್ತದು ಎಡ್ಡ ಆತಿನಗಲ್ಲ ಉಲ್ಲೇರ್ಗೆ. ಅಂಚಾದು ದುಂಬುದ ಗಂಡ ಒಂಜಿ ಕಟ್ಟೆ ಇತ್ತುಂಡು. ಗಟ್ಟೊಗು ಪೋದು ಪಿರ ಬನ್ನಗ ಜಾಲು ಮಿತ್ತರೋಡು ದುಂಬು 10 ಮೈಲು ಪಿರ ಪೋದು ಪಾಡಿ ಕೊಂಟುನು ಕೊಟ್ಟುದು ಗಟ್ಟದ ಒಂಜಿ ಪೊಯ್ಯದ ಕಣಲ ತನ್ನ ಜಾಲುಗು ಬೂರಂದಿ ಲೆಕ್ಕ ತೂವೊಂದುತ್ತೇರ್ಗೆ. ಈ ಒಂಜಿ ನಂಬುಗೆನೆ ಗುಡ್ಡದ ಚೌಂಡಿನ ಕಾರ್ನಿಕ ದಾದ ಅಂದು ನಂಕ್ ತೆರಿಪಾವುಂಡು. ಅಪ್ಪೆ ಚೌಂಡಿ ಗುಲಿಗನು ಒಪ್ಪ ಕೂಡೊಂದು ಜಾಗೆದ ಅಧಿಕಾರಡು ಉಪ್ಪುನ ದೈವ ಆಯಿನೇಟಾತ್ರ ಆನಿದ ಹಿರಿಯಕಲು ಕಾಡು ಗುಡ್ಡೆಡು ನರಮಾನಿ ಪೋವಂದಿನ ಜಾಗೆಡು ಸಂಪುಲ್ಲ ನೆಲೆಟು ಅರ್ತಿ ಗೋಲಿ ಕಾಯರ್ದ ಮರತ ಮುದೆಲ್ಡು ಕಾಟು ಕಲ್ಲು ಪಾಡ್ದು ನಂಬುದೇರು. ಕೆಲವು ಕೋಡಿಡು ಚೌಂಡಿಗು ಗುಡ್ಡೆಡು ಕೋರಿ ಕುತ್ಪುನ ಕ್ರಮ ಉಂಡು. ಕೆಲವು ಕೋಡಿಡು ಪೊರಿ ಪೊದ್ದುಲು ಪೂ ಪರ್ಂದುಲಾ ಬಲಸುವೆರು. ಪಿರಾಕುಡು ಚೌಂಡಿಗು ಕೊತ್ತಲ್ಗೆದ ಕೊದಂಟಿ ನೆಕ್ಕಿ ತಪ್ಪು ಪುಚ್ಚೆ ಪರ್ಂದುದ ತಪ್ಪುನು ಕೈಕು ಕೊರ್ದು ಮಾನೆಚ್ಚಿಡು ಉಂತಾವೊಂದಿತ್ತೆರ್ಗೆ. ಇನಿಕ್ ಚಡಿತ ಬೆತ್ತ ಕೊರ್ಪಿನ ಕ್ರಮ ಬೈದುಂಡು. ಅಪ್ಪೆ ಚೌಂಡಿ ಸಿಮರಾಜ್ಯೊಡ್ದು ಬೆಪ್ಪು ರಾಜ್ಯಗು ಬತ್ತಿನ ದೈವ ಆಂಡಲ ನಮ್ಮ ಹಿರಿಯಕುಲು ಆನಿ ಅಪ್ಪೆನ್ ನಂಬೊಂದು ಬೈದಿನಿ ಕಾಡ ನಡುಟು. ಆಂಡ ಇನಿತ ಬಿರ್ಸೆರ್ ಕಾಡ್ ಗುಡ್ಡೆನ್ ನುಗಿತ್ದ್ ಇಲ್ಲ್ ಜಾಲಡ್ ಅಪ್ಪೆನ್ ಶಿಲೆ ಪಾಡ್ದ್ ಕಲ್ಲ ಮೂರ್ತಿಡ್ ನಂಬೊಂದುಲ್ಲೆರ್. ಆನಿ ಗುಡ್ಡೆದ ಚೌಂಡಿ ಕಾಟ್ ಕಲ್ಲ್ ತೋಡ ನೀರ್ ಕಾಡ ಪುರ್ಪೊನು ದೆತೊಂದು ನಂಬಿನಾಯನ ನಾಲೈದ ಕೊಡಿ ಜಿಡ್ಡೆಡ್ ಮರಿತ ಕಿನ್ನಿಯಾದ್ ಮೆರೆದಲ್. ಆನಿ ನಮ್ಮ ಹಿರಿಯಕುಲು ಅಪ್ಪೆ ಚೌಂಡಿನ್ ಚೌಂಡಿ ಚೌಂಡಿಯಮ್ಮ ಪಂಡುದೇ ಲೆತ್ತೊಂದುತ್ತೆರ್. ಆಂಡ ಇನಿ ಚಾಮುಂಡಿ ಚಾಮುಂಡೇಶ್ವರಿ ಪಣ್ಪಿನ ಪೊಸ ಪುದರ್ ಪೊಸ ಪೊರಪ್ಪು ತುಳುವೆರ್ನ ಮೂಲ ಆಚರಣೆದ ತಿರ್ಲುಗೆ ಪೆಟ್ಟ್ ಕೊರ್ತುಂಡು. ಸೊಲ್ಮೆಲು ಬಂದುಲೆ.